ಮೇರೊಂಜೆಟ್ಟೆ ಸಕ್ಸಸ್ ಆವಡು ಸಕ್ಸಸ್ ಆವಡು ನಿಕ್ಲು ಮೇರನ್ನು ಸಬ್ಸ್ಕ್ರೈಬ್ ಮಂತಾರನ ಆ ದೇವರ್ ನಿಕ್ಲೆಗೆ ಎಡ್ಡೆ ಮನ್ಪೇರು ಅದೇ ಮನ್ಪೇರು. ನಿಮ್ಮನ್ನು ಮದುವೆ ಆಗುವ ಗಂಡ ಎಷ್ಟು ಅರ್ನ್ ಮಾಡಬೇಕು ತಿಂಗಳಿಗೆ? ಸಬ್ಸ್ಕ್ರೈಬ್ ಮಲ್ದ ಪ್ರಪಂಚ Hi guys, welcome back to another vlog. ಇನಿ ನಮ್ಮ ಪೋಂದುಲ್ಲ ಸಣ್ಣ ತಣ್ಣೀರ್ ನಟ್ಟು ದೂರ ಸ್ವಾಮಿ ಜೋಜನಡಿ ಸ್ವಾಮಿ ಜೋಜನಡಿ ಮೂಲ್ಯರ್ ನಮ್ಮ ನವೀನಣ್ಣಿ ಆರ್ ನಂಬುಜರ್ ಎಂಕನ ಯೂಟ್ಯೂಬ್ ಚಾನಲ್ ಉಂಟು ಬಂಡ ನಂಬುಜರ್ ಆರ್ ಓಯ್ ತಿಲೆ ಇವಳು ನಾನು ಆಚೆಗೆ ಅಲ್ತುಲ ಎಂಕಲ ಹೊಸ ಮದ್ಮೆ ಇಲ್ಲಿ ಬೊಕ್ಕೋರಿ ಮದ್ಮೆ ಎಣ್ಣೆ ಒಲ್ಲೇರ್ ತೋಜ್ಜರ್ ಮೈಸಣ್ಣ ಹಾಯ್ ಮಾಡಿ. ಹಾಯ್ ಮತ್ತೆ ಮಾತಾಡಿ ಕೆಲವು ಡೈಲಾಗ್ ಡೈಲಾಗ್ ಹೇಳಿ ಆಡು. ಡೈಲಾಗ್ ಹೇಳು. ಡೈಲಾಗ್ ಅಂತ ಮಾರಿ ಇದನ್ನ ಪಬ್ಲಿಕ್ ಮಾಡಿ ಪಬ್ಲಿಕ್ ಎಲ್ಲ ಇಲ್ಲ ಮಾರ್ರೆ. ಪಬ್ಲಿಕ್ ಇಲ್ಲ, ನೀ ಎಲ್ಲಿ ಹಾಕುದಿಲ್ಲ. ಸರ್ಚ್ ಮಾಡ್ಲಿ ಯೂಟ್ಯೂಬ್ ತುಳಿ ಅಂಕಲ್ ಒಂದು ಸಬ್ಸ್ಕ್ರೈಬರ್ ಆಯರ್ ನವೀನ್ ಅಣ್ಣ ಒಂದು ಸಬ್ಸ್ಕ್ರೈಬರ್ ಆಯರ್ ಈತ ಕೈತಲ್ಲಿ ಇತ್ತೊಂದು ಒಂಜಿ ಮಲ್ಜಾರ ಇಪ್ಪಾಡ ಅಂದ್ಯ ಇಲ್ಲ ಬರಿಟೆ ಅದು ಇಲ್ಲ ಬರಿಟೆ ಮೇರೆಗೆ ಬೇರೆ ಕೊರ್ಪಿನಿ ಅಂಕಲ್. ದೋಖಾ ದೋಖಾ ಸಬ್ನೆ ದೋಖಾ ದಿಯಾ ಪೊಣ್ಣುಲ್ಲ ಕೊರುಣೆ ಪೊಣ್ಣು ಬರುದಾ ನಮ್ಮ ವ್ಲಾಗ್ ಎಂಕ್ಲಿ ತುಪ್ಪಿನ ಬಾರಿ ಖುಷಿ ಬಾರಿ. ಹಾ ಇಲ್ಲಿ ನೋಡಿ ಮಹೇಶಣ್ಣ, ಮಹೇಶಣ್ಣನಿಗೆ ಒಂದು ಚಪ್ಪಾಳೆ. ಫುಲ್ ಉಂಡಿಯಾ ಮೂಲ್ಯ ನೆಟ್ ಸಬ್ಸ್ಕ್ರಿಪ್ಷನ್ ಇಜ್ಜಿ ಯಾರನ್ನ ಓದಬುಲ್ ಅಣ್ಣಿ ಅಣ್ಣ ಬಂದ ಅಣ್ಣ ಬಂದ ಮೇರ್ ಊರುಡ್ ತುಂಬುಲ್ಲೇರಿ ಅಣ್ಣ ವಿಡಿಯೋ ತೂತುಜೇರ ವಿಡಿಯೋ ತುಜ್ಜೇರ. ನಮ್ಮ ಐಸೆ ನಮ್ಮ ಉಪ್ಪೂರು ದೇವಸ್ಥಾನದ ಇನಿ ರಥೋತ್ಸವ ಅಡೆ ಪೋಂದುಲ್ಲ ಗೋಡೆ ಮಂದಾರ್ತಿ ಪೋಯ ಇನಿ ಉಪ್ಪೂರು ದೇವಸ್ಥಾನ ಪೋಂದುಲ್ಲ ಫುಲ್ ದೇವರನ್ನ ವೈಬಿಡುಲ್ಲ ನಮ್ಮ ಭಕ್ತಿಡು ಪೋಂದುಲ್ಲ ಇನಿ ಗಮ್ಮತ್ ಮಲ್ಪುಗ ಸಿಕ್ಕಗ ಪೂರ ಫ್ರೆಂಡ್ಸ್ ನಂಗೆ ಬರ್ಪೇರು ಎಲ್ಲ ಸನಾತ್ಲಿಸೆ ಪೋಂದುಲ್ಲ ಪುಷ್ಪಕ್ ನಗ್ಲಿಸೆ ಬೊಕ್ಕ ಬರ್ಪೇರೆ ಬೇಲೆ ಉಂಟು ವರ್ಮ ಅಂಟೆ ಪುಟ ಅದು ಬರ್ಪೇರು ಬೊಕ್ಕ ಮಸ್ತ್ ಜನ ನಮ್ಮ ಊರ್ದನೆ ಪೂರ ಜವನೇರು ಬರ್ಪೇರು ಬೊಕ್ಕ ಏರ್ಪೂರ ಸಿಕ್ಕುವೇರಂದು ಪಾತೇರ್ಗ ಅಲ್ಪ ಸಿಕ್ಕಗ ದೇವಸ್ಥಾನ ಉಂಟು. ಏನೇ ಬಾಲೆಗೊಬ್ಬರೇ ಕರೆಕ್ಟ್ ಇಲ್ಲ ಬೇಗ ನಿಂಚಿನಿ ಬಾಲೆಗೊಬ್ಬ ಬುಲ್ತುಲೆ ರಥಪುರ ಫುಲ್ ಸೆಟ್ ಆತಡು ಫುಲ್ ಈ ಒಣಸುಂಡು ಬೇ ಹೋದಲ್ ಉಂಕನ ರಡ್ಡು ಲೈನ್ ಉಂಟು. ಏನೇ ಬತ್ ಬತ್ ತಿಂಡ್ರೆಗೆ ಬರ್ತೀನ ಏ ಏ ಏನೇ ಅಂದತ ಗ್ಯಾರಂಟಿ ಅದ ಈ ಪೊರ್ಲು ಇತ್ತಡತ ತೋಜುನ್ ಏ ಹಾಯ್ ಬಣ್ಣ subscribers subscribers hi subscribers hi subscribers main main ಇರಾ ಏನಾಯ್ತನ ಮೇನ್ ಊರುಡು ಪೂರ ಏನಾಯ್ತನಲ್ಲ ಒಮ್ಮೆ ಮೇರೆ ವಯಸ್ಸು ಮೀನ್ ನೀವು ಸಾಯಗೆ ಓಲ್ ಪೋಯ್ ಓಲ್ ಬತ್ತೇರ ಯಾನ್ ನಿಕ್ ಕ್ವಶನ್ ಕೇನ್ನುಗ್ಯಾ ಇಂಚ ಪಬ್ಲಿಕ್ ರಿವ್ಯೂ ಲಕ್ಕ ಏನ ಇಪ್ಪಡಿಯಾ ನಿಮ್ಮನ್ನು ಮದುವೆ ಆಗುವ ಗಂಡ ಎಷ್ಟು ಅರ್ನ್ ಮಾಡಬೇಕು ತಿಂಗಳಿಗೆ? ಪಣಿಯ ಪನೋಡೆ ಹೆಂಗೊತ್ತು ಮಂತ್ಲಿ ಮಂತ್ಲಿ ಇನ್ಕಮ್ ಏತಿಪ್ಪೊಡು ನಿನ್ನ ಮದ್ಮೆ ಅಭಿನಯ ಏನ ಪಣ್ ಸತ್ಯ ಪಣ್ ನಿನ್ನ ಮನಸ್ಸು ಏನ್ ಪಣ್ ಯಾವ ನಿಕ್ಕೇದು ಬೋಡ ಇಟ್ಟು ನಿನ್ನ ಬಣ ಏತ್ ಬೋಡು ಈ 15,000 ಬನೋಡ್ಸಿ ನಾನ 15 ಕಂಡೆ ದೊಂಕು ಬೋರೆಲ್ಲ ನಿಕ್ ಬುಡದೆ ಆಪಿನ ಅಲ್ಲ ಏತು ಬೇನೋಡು ತಿಂಗಳಿಗೆ ಏತು ಬೇನೋಡು ಬಣ್ಣ ಯಾವ ಬರ್ಚದ ಯಾವದ 50,000 ಯಾವದ ಕೈಕೋರು ಬುಡದಿನ ಸಾಂಗ್ ಅದ 50,000 ಬುಡದಿನ ಜೋಕ್ಲೇನ್ ಸಾಂಗ್ ಅದ ಐವಡು ಬುಡದಿನ ಜೋಕ್ಲೇನ್ ಸಾಂಗ್ ಅದ ಐವಡು ಅದಾ ಸಾಂಗ್ವೆ ಬಟ್ ಖುಷಿ ಅಂಡ್ಯಾ ಕೊಡೋರ ಕೈ ಕೊರು. ನಮ್ಮ ಮೈಕ್ ರಿಪೇರಿ ಮಾಡ್ತಾರೆ, ರಿಪೇರಿ ಇತ್ತು ಸೆಟ್ ಮಾಡ್ತಂದಿಲ್ಲ, ರಿಪೇರಿ ರಿಪೇರಿ ಹೊಡೆ ಹೋಯ್ತೀನಿ ಮೈಕ್ ಅಂಗಡಿ ಹೋಯ್ತೀನಿ. ಇಂಟರ್ವ್ಯೂ ಮಲ್ಪರೆ ಉಂಟು ಏರಿಗೆ ಇಂಟರ್ವ್ಯೂ ಮೊದಲು ಪೊಲೀಸ್ birthday gift ಬೈದಿನಿ ಒಂದೇ ರಿವ್ಯೂ ಮಲ್ಪ ಎಂಕಲ್ ಎರಡು ಮುಂದೊಂದು ತೂಲಿ ಅವೇನು ಕೆಬಿಕ್ ಮಾಡ್ರಿ ಒಂದು ತುಯ್ ತುಯ್ ಮುಂದೆ ಏನೇ ಕೈ ನಡ್ಕೊಂಡು ಮನೆ ಹೆಚ್ಚಾಗಿರ್ತೇನೆ ನಾನು. ಏನೇ ಅಲ್ಲಿ ಪೂರ ಕ್ಲಾಸ್ದಾಗಲೇ ಸಾವು ನಾಚಿಕೆ ಆಗ್ಬಿಟ್ಟೆ. ಲೆಕ್ಕ ಯಾಕಲ್ಲ ಸಬ್ಸ್ಕ್ರೈಬರ್ ಸಿಗ್ತಾರೆ ಮೂಲು. Thanks ಅವೇ. Hi hi. ಐಸೆವನ್ hi ಮಲ್ಬಿ ಕಣ್ಣು ಬಿಡೋದನ್ನ ಹಾಯ್ ಅಲ್ವಾ? ಆ ಏನ? ಆ ಪಾಡ್ಗೆ ಪಾಡ್ಗೆ ಅಂದೆ ದಾದ ಚೂರ್ಲ ಜನನೇ ಇಂಚೇರು ಇಲ್ಲಿಗೆ ಬರ್ಪಡ ಎಂಕೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದ ಪ್ರಪಂಚೆ ಪೂರಗೆಲ್ಲ. Thank you. Hello guys. Hello ಮೋಲಿಸೆ full ಪರ್ಪುರ ಪತ್ತದಿರು ನಮ್ಮ ಹೋಟೆಲ್ ಅಂದ್ರೆ ಪಟಕೆ ಬಿಡಿಯರಿ ನಮ್ಮ ಪಟಕೆ ಬಿಡಿಯರಿಗೆ ದುರ್ಸಿ ದುರ್ಸಾದ ಅರಿಸಿ ಬಿಡುತ್ತಿದ್ದಾರೆ ದುಂಬೈ ಮುಂಚೆ ಮೂಲು ನೇನು ಪೊತ್ತ ಒಂದುಲ್ಲೇರು ನನ್ನ ನೆಕ್ಸ್ಟ್ is ಪಟಕೆ ಪೊಪ್ಪತ್ತಿಯ ಪೊತ್ತ ಒಂದುಲ್ಲೇರು ಅಲ್ಲಿ ಅಲ್ತಲಿ ಅಲ್ತಲಿ ಅಂಜಿಡ್ದುಲಿ ಅಲ್ತಲಿ ಮಿತ್ತುದುಲಿ. ಆ ಇಡಬಲ್ಲ ಇಡಬಲ್ಲ ನಿಂಬೆ ಎಂಕನ್ನ ಹೊಸ ಸಬ್ಸ್ಕ್ರೈಬರ್ಗೆ ಅದ ಪುದರ್ ನಿನ್ನ ರತ್ವಿಕ್. ಎತ್ತನೇ ಕ್ಲಾಸ್? ನಾಲ್. ಗೋಶಾಲೆ? ಗಾಂಧಿನಗರ್. ಗೋಶಾಲೆನಾ? ತೆಂಕಬೆಟ್ಟು. ತೆಂಕಬೆಟ್ಟು ಗೋಶಾಲೆ ಅಂತ. Thanks. Hi ಬಣ್ಣ. ಹಾಯ್. ಎಂಜಿ ಬರ್ತದ್ರಿ ರೊಕ್ಕ ಮಾಡ್ರಿ ಹೇಳ್ರಿ ಹೇಳ ಹೇಳ ಎಂತ ಎಷ್ಟನೇ ಕ್ಲಾಸ್ ನೀನ್? ಮೂರಾ? ಏ ಮೂಜಿ ಏಯ್ ಮಾತಾಡ ಮಾತಾಡ್ಲಿ ಮುಸ್ಲಿಲಿ ತಮ್ಮ ಮುಸ್ಲಿ ಸ್ಟಾರ್ಟ್ ಆಗ್ತದೆ. ಪಟಕೆ ಬಿಡ್ಬೇರಿ ಸರ್ ತಿರ್ಗಾ ರೆಡಿ. ಅಲೇ ಪಟಕೆ ತಿರ್ಗೊಂದುಂಟು ನಿಗಲ ತಿರುಗಿಲಿ ಅಲ್ತಪ್ಪ ಮೈಕ್ ಬರ್ಬಿಡದ ತುಲೆ ನಮ್ಮನ್ ನಮ್ಮನ್ನ ತಿರ್ಗೊಂದುಂಟು. ಏ ಎಲ್ಲೂ ಅಂಟಿಲೆ ಹಿಂದು ಹೋಗ್ಲಿ. Hello hello ಏನಂದ್ಯಾ? Dubai same ಅದೇ ಮೇಲೆ ಮಾಡ್ತಾರೆ. ನಾನು ಇರತ್ತ ಮೆಸೇಜ್ ಬರ್ಕೊಂಡು ಈರು ಮೂಲಿತ್ತಿರತಿ ಈರು ಅಲ್ಲಿತ್ತಿರತಿ. ಒಂದು ಪುರಿಯಲ್ಲ ಪುಟ. Hello guys, this is Kanchan. ಬಾರಿ ಶೋಕ್ ಇದೆ ಸಾಗರ್ ಬಾಯ್ ವಿಡಿಯೋ ವಾಲ್ಪೇರ್. Big fan bro, big fan. ಉಳ್ಳೇರು ನಮ್ಮ ರೀಲ್ ಸ್ಟಾರ್ ಮೊಗಲ್ ರಂಜನ್ ಉಳ್ಳೇರು ಮೋಲ್. ನಿಮ್ದು ಕಾಂತ video. Thank you so much. ಒಳ್ಳೇದಾಗ್ಲಿ ಬ್ರದರ್. ಇದು ಕನ್ನಡವಾ? ಪ್ರೇಮ್ ರಾಯ್ ಬರ್ತಿದ್ದ ಅಂಚ ನಮ್ಮ ಇಂಚಿನ ಗಮ್ಮತ್ತು ಮಲ್ತು ಬಾಟಿ. ಗೈಸ್, ನಿಕುಲು ಈ ವಿಡಿಯೋ ತುತ್ತಾರ ತುಲೆ ನಿಕುಲು 100% ಅವು ಬೇರೆ ಯೂಟ್ಯೂಬ್ ಸಾಗರ್ ಅದೇ ನನ್ನ ಯೂಟ್ಯೂಬ್ ಚಾನಲ್ ನನಾತ್ ಮಲ್ಲ. Okay okay guys, Sagar ಬಾಯ್ನ YouTube channel ನನಾತ್ ಮಲ್ಲಾಡ್ ದಯಮಂತದ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನಾರ್ನ Instagram page follow ಮನ್ಪ್ಲೆ. ನಮ್ಮ ಪೊಸ ಪೊಸ ಪ್ರತಿಭೆಲೆಗ್ ಚಾನ್ಸ್ ಕೊರ್ಲಿ. ಆತಕೇನನ್ವೆ ಒಂಜಿ ದೇವರ ನಡೆ ಎಂಕಲ್ ದೇವರ ನಡೆ ಬೈದ ದೇವರನ್ನೊಂಜಿ ಜಾಗಡೊಂದು ಪನೊಂದುಲ್ಲ. ಬೇರೊಂಜಿ ಎಟ್ಟೆ ಸಕ್ಸಸ್ ಆವಡು, ಸಕ್ಸಸ್ ಆವಡು. ನಿಕ್ಕಲು ಮೇರೆ ಸಬ್ಸ್ಕ್ರೈಬ್ ಮಂತಾರ್ನ ಆ ದೇವರ ನಿಕ್ಲೆಗೆ ಎಟ್ಟೆ ಮನ್ಪೇರ್ ಆದೇ ಮನ್ಪೇರ್. ಇತ್ತೆ ಎನ್ನೆಲ್ಲ ಉಂಟು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಆರ್ ಪಂಡೇರು ಇತ್ತೆ ಎಡ್ಡೇನ ನಮ್ಮ ಏನ ಪೇಜ್ ಸಾಗರ್ ಬಾಯ್, ಸಾಗರ್ ಬಾಯ್ ಹತ್ತು ಪೇಜ್ ಉಂಡತ ಇನ್ನು blog the. So ಯಾನ್ಲ ಇತ್ತೆ ನಾನ ಪೋದು ತೂಪಿನಿ ಇಂಚನೆ ನನ್ನಾತ್ ಒಂಜಿ ಎಡ್ಡೆ ಸಬ್ಸ್ಕ್ರೈಬ್ ಬರಾಡು ಬೊಕ್ಕ ಕಾಸ್ ಮಲ್ತಂಬೋಲಿ. ಕಾಸು ಮನ್ಪ್ಲೇಟ್ ಜಾಸ್ತಿ ಜನಕ್ಲ ಪ್ರೀತಿ ದಿಕ್ಕಾಡು. ಅತ್ತ ಪ್ರೀತಿ ಪ್ರೀತಿ ದಿಕ್కుంದು ಪ್ರೀತಿ ದಿಕ್ಕುಜಿ ಬಂದಿಜ್ಜಿ. ನಮ್ಮ ಏನ ಗೊತ್ತುಂಡಿ ನಮ್ಮ ಎಂಕಲ್ ಬಂಗ ಮಲ್ತಂಡ ಬಂಗ ಲೈಕ್ ಮಲ್ತಂಡ ಎಂಕಲ್ ಸಕ್ಸಸ್ ದೇವರ್ ಕೊಡ್ತಾರೆ. ಸೊ ಅಂಚ ಅದು ದಾಲೇಜಿ ನಮ್ಮ ನಮ್ಮ ಮಕ್ಳಿಗೆ ಸಪೋರ್ಟ್ ಮಲ್ಪಡು. ಬಡವರ ಮಕ್ಕಳಿಗೆ ಮಕ್ಕಳಿಗೆ ಸಪೋರ್ಟ್ ಮಾಡ್ಬೇಕು ಅಷ್ಟೇ ಅಷ್ಟೇ. ದಯವಿಟ್ಟು ಎಡ್ಡೆ ಆವಡಿ ಚಾನಲ್ಗೆ ಎಡ್ಡೆ ಆಪಣು. All the best. Jai Karimani ಮಾಲೀಕ ನಿಮ್ಗೆ ಸಾಧ್ಯ ಅಲ್ಲ? ಕರಿಮಣಿ ಮಾಲೀಕ ಯಾರು ನಿಮ್ದು? ನಮ್ದು ಹೇಗೆ ಆಗುದದು? ನಮ್ದು ಹೇಗೆ ಆಗುದದು? ನಿಮ್ದು ಕರಿಮಣಿ ಮಾಲೀಕ ಹೇಗಾಗ್ತದೆ? ಅದು ಹೇಗೆ ಆಗ್ತದೆ? ನಮ್ ಅಲ್ಲ, ಕರಿಮಣಿ ಕಟ್ಟಾದ್ಮೇಲೆ ಆಗುದು ಅದು ಹಾಗೆ. ಯಾರು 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 ನಿಮ್ಮಷ್ಟು ಆಗ್ಲಿಕ್ಕೆ ನಮ್ಗೆ ಸಾಧ್ಯ? ನಮ್ಮಷ್ಟು ಆಗ್ಲಿಕ್ಕೆ ಏನು ಆಗ್ಲಿಕ್ಕೆ ಸಾಧ್ಯ ಇಲ್ಲ. ಮದುವೆಯ ದಿವಸ, ನಿಮ್ಮ ಮದುವೆಯ ದಿವಸ ಓಕೆ, ಹುಡುಗಿಯರ ಆತ್ಮಹತ್ಯೆ ಮಾಡಿಕೊಳ್ಳಲಿಕ್ಕೆ ಇದ್ದಾರೆ, ಅದು ಗ್ಯಾರಂಟಿ ಹೇಳ್ತಾರೆ. ನನ್ನ ಮದುವೆಗೆ ಯಾರು ಆತ್ಮಹತ್ಯೆ ಮಾಡ್ಲಿಕ್ಕೆ ಚಾನ್ಸ್ ಇಲ್ಲ. ನಂಗೆ ಒಂದು ಸಿಕ್ಕಿದ್ರೆ ಸಾಕಂತ ಇತ್ತು, ಒಂದೇ ಸಾಕು, ಜಾಸ್ತಿ ಬೇಡ. ಜನಕ್ಕೆ ಅಷ್ಟುಂಟು ನಾ ಹೇಳ್ತೇನೆ. ಅಲ್ಲ, ನನ್ನ ಹುಡುಗಿಗೆ ಯಾರಿಗೆ ಬೇಬಿ ಹೇಳ್ತುಂಟ ಗೊತ್ತಿಲ್ಲ. ನೋಡಿ, ನಾ ಹೇಳ್ತೇನೆ, ನನ್ಗೆ ಗೊತ್ತುಂಟು, ಆದ್ರೆ ನಾನು ಹೇಳುದಿಲ್ಲ. ಅದು ನಮ್ಮ ಫ್ರೆಂಡ್ಶಿಪ್. ಯಾವ್ದು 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 ಇಲ್ಲ, ಹಾಗೇನಿಲ್ಲ guys. I am single, ready to mingle. ತಗೊಳ್ಳಿ. ಇವತ್ತು ತಮ್ಮೊಟ್ಟಿಗೆ ಕರಿಮಣಿ ಮಾಲೀಕ ಕರಿಮಣಿ ಮಾಲೀಕ ಬಗ್ಗೆ ಕರಿಮಣಿ ಮಾಲೀಕ ಸಾಂಗ್ ಬಗ್ಗೆ ಗೊತ್ತಿಲ್ಲ ಸರ್, ಅಷ್ಟೇ ಅಲ್ಲ ನಾವು ಅಷ್ಟೇ. ನೀವು ಯಾವಾಗ ಕರಿಮಣಿ ಕಟ್ಲಿಕ್ಕೆ ರೆಡಿ ಆಗ್ತೀರಾ? ನಾವು ನೀವು ಕಟ್ಟಿದ ಮೇಲೆ ನಾವೇ ಕಟ್ಟುದು. 100 ರೂಪಾಯಿ 100 ರೂಪಾಯಿ. ಮಾಮ ಯಾನ್ ಮಾಮ ಏನ ಮಾಡು ಮಾಮ. ಹಾ, ಶಶಿ ಮಾಮ, ಶಶಿ ಮಾಮ, ಶಶಿ ಮಾಮ. ಶಶಿ ಮಾಮ ಮಾಮ ದಾದಾ ಎತ್ಕೊರ್ಲೆ ಮಾಮ, ಒಬ್ಬನ ಎದ್ದು ಬರ್ಲೆ ಮಾಮ. ಮಾಮ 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 ಪ್ಲೀಸ್ ಮಾಮ ಮಾಮ thank you ಮಾಮ. ಮಾಮ ಕಾಸು ಕೊಡ್ಲೆ ಮಾಮ. Hello, we have Mr. Das with us today. Mr. Das, break your outfit please. What is the cost of your outfit today? T-shirt price, please. Shirt price. Shirt price. Hands down, please. Shirt price. Break your outfit, man. Please, please. Joggers price, joggers price. Excuse me. Break down your outfit, please. This is 500. Okay. This is 200. Okay. This is 5000. This is 100. Okay. Overall, how much? 7,000. 7,000. Okay. Hey, break down your outfit. My outfit cost is, this is for 330. Just Upper bhai. Upper. This is for, this is free Dubai gift. Okay. This is free Amberna. Jayalakshmi. Okay. Total. Total 1500 finish. 1000 1000. Where did you buy this shirt from? Swag Choice. Okay. There was nice t-shirt. Visit and tell my name, IG Kalki. And IG Kalki. You get 30% discount. 30% off? Use my code. Use my code IG Kalki. But follow on play. And ನಮ್ಮ ಇನಿತ ಫಂಕ್ಷನ್ ಫಂಕ್ಷನ್ ಹತ್ತಿರ ಜಾತ್ರೆ ಮುಗಿಂಡು, ರಥೋತ್ಸವ ಮುಗಿಂಡು, ಗಮ್ಮತ್ ಆಂಡ್ ಯಾರು ಕೆಲವರು ಮಸ್ತ್ ಜನ ಸಿಕ್ಕಿಯರು, ಇನ್ಸ್ಟಾ ಇನ್ಫ್ಲುಯೆನ್ಸರ್ಸ್ ಅಂಚ ಮೊಗುಲ್ಪುರ ಅರ್ಜುನ್ ಪೃಥ್ವಿ ಇಂಚ ಮಸ್ತ್ ಖುಷಿ ಆಂಡ್ ಪೂರಗಳ ಪಾತೆ ಅದು ನಮ್ಮ ಜವನೇರ್ ನೋಟ್ಲ ಗಮ್ಮತ್ ಮಲ್ದು ಖುಷಿ ಆಂಡ್. ಇಂಚಾಗಿ ರಡ್ಡು ಜನ ಸಬ್ಸ್ಕ್ರೈಬರ್ ಸಿಕ್ಕಿಯರು, ದುಬೈದಾರ್, ಬಾರಿ ಮಸ್ತ್ ಖುಷಿ ಆಂಡ್. ಎನ್ನ ಕಸಿನ್ ಐಶುನೆಲ್ಲ ಸಬ್ಸ್ಕ್ರೈಬರ್ ಯಾರು ಅಲ್ನ ತೂದು ಒಕ್ಕ ಎಂಕನ್ನ ಸಬ್ಸ್ಕ್ರೈಬ್ ಮಲ್ದಿಂಗೆ ಅಂದ ಬಾರಿ ಖುಷಿ ಆಂಡ್. ತುಕ ಅಂಚಿನಿ ಒಂದು ನೆನ್ ಮಲ್ಪುಗ ನೆಕ್ಸ್ಟ್ ವ್ಲಾಗ್ ಸಿಗ್ಗ. ಬಾಯ್ ಬಾಯ್.